ಮಾತರಗಳ ಸೊಲ್ಮೆರು ಲೋಕದ ಕಣ್ಣು ಪವಿತ್ರವೈನ ಮಣ್ಣು ನಮ್ಮ ತುಳುನಾಡದ ಅಲ್ಪಲ್ಪ ನಡಪನ ಒಂಜಾತ್ ವಿಶೇಷ ಸಂಗತಿಲೇನು ಪವಾಡ ಕಾರ್ಮಿಕದ ಕಥೆಗಳೇನು ನಿಖಲ ದುಂಬದಿ ಕಡಿದೀಪಿನಂಚಿತ್ತಿನ ನಮ್ಮ ಟಿವಿದ ಲೇಸು ಎಲ್ಲ ಕಡೆ ಇನ್ನಿತ ಈ ಸಂಚಿಗಳ ನಿಖಲಿನ ಮಾತೇನಲ್ಲ ಮೋಕೆಡೆದುಕೊಂಡೊಂದಲೆ ಬದಲೇ ನಮ್ಮ ನರಮನ್ಯಾಗ ದಾದಾಂಡಲ ಸೀಕ್ ಸಂಕಟ ಬಂದಾಗ ಆರೋಗ್ಯಡು ಯಥವಾಸಾನಾಗ ನಮ್ಮ ವೈದ್ಯರ ನಡೆಗೆ ಮಪ್ಪ ಈಗ ಬೋರ್ಡ್ ನಂಚಿತ್ತಿನ ಪರೀಕ್ಷೆ ಮಲ್ತಿನ ವೈದ್ಯರ ನಕಲು ಮರ್ದು ಬರೆದು ಕೊರ್ಪೇರು ಆ ಮರ್ದು ದೇತು ನಡೆದವಕ್ಕ ನಮ್ಮ ಸೀಕುಲ್ಪುರ ಸುಮಾರು ಹಾಕೊಂಡು ಅಂಡ ಕೆಲವು ಸರ್ತಿ ಬತ್ತಿನಂಚಿತ್ತಿನ ಆರೋಗ್ಯದ ಸಮಸ್ಯೆಗೆ ವೈದ್ಯರ ನಡೆ ಪೋಂಡ ವೈದ್ಯರು ಉವೇ ರೀತಿದ ಪ್ರಯತ್ನ ಮಲ್ತಿನ ಏತೆ ಪೊನೆಂಡಲ ಆ ಸೀಕ್ ಸುಮಾರಾಪುಜಿ ಅತ್ತಂದಂಡ ಸೀಕ್ ಬರ ಕಾರಣದಾದ ಐತ ಮೂಲ ಮುದಲುದಾದ ಪನ್ಪುನ ವಿಚಾರ ತೆರೆಯಂದಿನಂಚಿತ್ತಿನ ಪೊರ್ತರು ಈ ಒಂಜಿ ಜಾಗಡು ಕೆಲವೊಂಜಿ ವೈದ್ಯರ ನಕಲು ಒಂಜಿ ವಿಶೇಷವನ್ನ ಜಾಗ ಕಡಪುಡಿಯವರಿಗೆ ಎಂಕಲಿಗೆ ನಿಕಲ ಆರೋಗ್ಯದ ಸಮಸ್ಯೆ ಒಲ್ಪುರದು ವೈದ್ಯನ ಬಂದು ಗೊತ್ತಾ ಒಂದಿಜಿ ಅಂಚಾತ್ರ ಎಂಕಲ ಪ್ರಯತ್ನ ಮಲ್ಪ ಒಂಜಿ ವಿಶೇಷವನ್ನ ಜಾಗುಂಡು ಅಡೆಗಬಹುದು ನಿಕಲು ಪ್ರಾರ್ಥನೆ ಮಲ್ತೊನ್ನೆ ಒಂಜಾತ್ ಸಾಯಾವು ಪನ್ನಚ್ಚಿತ್ತಿನ ವಿಚಾರನು ಕೆಲವೊಂದು ವೈದ್ಯರ ನಕುಲೆ ಪನ್ಪರಿಗೆ ವೈದ್ಯರ ನಕುಲೆ ಆ ಒಂಜಿ ಜಾಗಗೆ ಆ ರೋಗಿ ನಕಲೆ ಕಡಪುಡ್ನಂಚಿತ್ತಿನ ಒಂಜಿ ವಿಶೇಷವೈನ ಜಾಗ ನಮ್ಮ ಇನ್ನಿತ ಎಲ್ಲ ಕಥೆಗಳು ಜಾಗ ಬರೀ ವಿಶೇಷವಾಯಿನ ಕಲೆಕಾರ್ಣಿಕದಿಂದ ಜಿದಿನಂಚಿತ್ತಿನ ಜಾಗ ಮುಲ್ಪ ಎತೋ ಕಾಲೋರ್ದಿಂಚಿ ಸಾವಿರ ಇಂಚಿತ್ತಿನ ಪವಾಡದ ಇಸ್ಮಯದ ಕಥೆಗಳು ನಡುತ್ತುಂದೇ ಉಂಡು ಐಡ್ಲ ಪನ್ಪುಣಿಂದಾಂಡ ಏತೆ ಮಲ್ಲ ಸೀಕ್ ಸಂಕಟುಡು ನರಳುಂದಿತ್ತಿನಕುಲು ನನದಾದ ಪ್ರಾಣನೇ ಪೋಪುಂಡು ಬಂದು ಅಂದಾಜಿ ಮಲ್ದಿನಂಚಿತ್ತಿನ ಪೊರ್ತುಡು ಪೋಪಿ ಪ್ರಾಣನು ಒರ್ತು ಕೊಡ್ತಿನಂಚಿತ್ತಿನ ವಿಶೇಷವೈನ ಶಕ್ತಿದ ಕಾರ್ಣಿಕ ಅವು ಪನರೆ ಪೊಂಡ ರಾಸಿ ದಿಕ್ಕುಳು ಬಲೆ ತಿರುಗ ಈ ಜಾಗದ ವಿಶೇಷವಾಯಿನ ಕಲೆಕಾರ ಈ ಕ್ಷೇತ್ರಡು ಬತ್ತಿನಂಚಿನ ಭಕ್ತರು ಒವೇ ಕಾರಣಡು ಒವೇ ಕಷ್ಟಡು ಬತ್ತಂಡಲ ವಿಶೇಷವಾದ ಪರಿಹಾರ ಆಪಣಂಚಿನ ಕ್ಷೇತ್ರ ನಾಗದೋಷಗೂ ಒವಿ ಸಮಸ್ಯೆ ಇತ್ತಂಡಳ ಏತಮಲ್ಲ ಸಮಸ್ಯೆ ಓಳು ಆವನಂಚಿನ ಪರಿಹಾರ ಆವನಂಚಿನ ಪರಿಹಾರಗಳು ಇತ್ತಂಡಳ ನಾಗದೇವರ ಸನ್ನಿಧಾನಡು ನಾಗದೋಷಗೂ ಪರಿಹಾರ ಹಾಕೊಂಡು ವಿಶೇಷವಾದ ಐಕೆ ವಿಶೇಷವಾದ ಇಂದು ಒಂಜಿನಾದ ಋಷಿಮಣಿ ನಕಲು ತಪಸ್ ಮಂತಿನಂಚಿನ ಭೂಮಿ ಎರಡನೇ ವಿಚಾರವಾದ ಎಂಗ್ಲೆಗೆ ಚರಿತ್ರೆ ಸಿಕ್ಕಿ ಪ್ರಕಾರ ದುಂಬದ ಋಷಿಮಣಿ ನಕಲಿನ ಕಾಲಡು ನಾಗೆ ಉದ್ಭವವಾದ ಪುಟ್ಟುದು ಮುಲ್ತುರ್ದು ಜತದ ಪೋತನಂಚಿನ ಚರಿತ್ರೆ ಪಣದು ಎಂಗ್ಲೆ ದುಂಬುದ ಅಷ್ಟಮಂಗಲೊಳ್ಳೆವ ಇದನ್ನು ಇಂಚಿಪ್ಪಗೆ ಎಂಕ್ಲು ಅಷ್ಟಮಂಗಲ ಮಂತ್ನೆಡ್ಲ ಅಂಚನೆ ಪಂತೇರಿ ದಾಯಕೆಂಡ ಮೂಲು ನಾಗನ ವಿಶೇಷವಾಯಿನಂಚಿನ ಸಾನ್ನಿಧ್ಯ ಇಂದು ಮುಲ್ಪ ದುಂಬು ಕೆರೆ ಮಾತ ಇತ್ತಂದು ಕೆರೆ ಮಾತ ಇತ್ತ ಅಜೀರ್ಣ ರೀತಿಯ ನಿಗಿತದ ಪೂರ ಪೋತುಂಡು ಪಣದು ಎಂಗ್ಲೆ ಪಂತೇರು ಪುಟ್ಟುದು ಮುಲ್ಪನೆ ಉತ್ತ ಪೂರ ಇತ್ತಂಡು ಕೆರೆ ಇತ್ತಂಡು ಕೆರೆತ ಬಟ್ಟೆ ಉತ್ತ ಇತ್ತಂಡು ಅಲ್ಪನೆ ಮರಿ ಮೊಟ್ಟೆ ಪೂರ ದೀದು ಜತದ ಪೋತನಂಚಿನ ಜಾಗೆ ನಾಗನ ಅಂಚಾದ ನಿಕ್ಲೆಗೆ ಒಂದು ವಿಶೇಷವಾಯಿನಂಚಿನ ನಾಗನ ಜಾಗೆ ಒವೇ ವಸ್ತು ಇತ್ತಂಡಲ್ಲ ಈ ಭೂಮಿ ಪಂಡ ಇಂದು ನಾಗನೇ ಜಾಗೆ ಎಂದು ಪಂಡದು ಎಂಕ್ಲೆಗೆ ಅಷ್ಟಮಂಗಲ ಪ್ರಶ್ನೆ ಪಂತೇರು ವಿಶೇಷವಾದ ಮೂಲು ಒವ್ವೇ ಸಮಸ್ಯೆ ಬತ್ತಂಡಲ್ಲ ಒವ್ವೇ ದರ್ಶನ ಬರಡು ಅತ್ತದಂಡ ಬೇತೆ ಒವ್ವೇ ರೋಗ ರುಜಿನ ಆವಡು ಅತ್ತ ಎಂಚಿನ ಸಮಸ್ಯೆ ಬತ್ತಂಡಲ್ಲ ಎಂಗುಲು ಫಸ್ಟ್ ಭಕ್ತರಿಡ ಪನ್ಪ ನಿಕಲು ಚಂದ ದರ್ಶನ ಮಲ್ತದ್ದು ದೇವರಿಡ ಒಂಜಿ ಪ್ರಾರ್ಥನೆ ಮಲ್ತದ್ದು ಪೋಲೆ ನಿಕ್ಲೆಗೆ ಐದು ದೇವರ ಪೂರ್ಣ ಫಲ ನಿಕ್ಲೆಗೆ ಬತ್ತಿಜಿಂದ ಕೆಲವು ಪಂಡ ಇತ್ತದ ಕರ್ಮ ದೋಷೊಳ್ಳೆಡೆ ಕೆಲವು ಸಮಸ್ಯೆಗಳು ಬೇತೆ ಬತ್ತದಿಪ್ಪುಂಡು ಐನು ಬೊಕ್ಕ ಬತ್ತದು ಪೂಜೆದ ಪೊರ್ತುಡು ನಿಕ್ಲೆನ ಸಮಯಡು ಬತ್ತದಿ ಅಂಡ ಪಂಡ್ಲೆ ಐಕು ಬೋರ್ಡ್ ಅಪಣಂಚನೆ ಪರಿಹಾರವನ್ನು ದೇವರನ ಸನ್ನಿಧಾನೋದು ಯಾನ್ ದೆಪ್ಪತ್ತು ಕೊರ್ಪೆ ಪಂಪಂಚನೆ ಭರವಸೆನೆ ಭಕ್ತರಿಗೆ ಕೊರೋದಿಲ್ಲ ಬುಡದ ಪೋಪಣ ಪಂಡ ಒಂಜಿನವಾದ ವಿಶೇಷವಾದ ಋಷಿಮಣ್ಣ ನಕಲು ತಪಸ್ಮಂತನ ಭೂಮಿಯನ ಪ್ರಕಾರ ಜಗದ್ಗುರು ಶಂಕರಾಚಾರ್ಯ ಬ್ರಹ್ಮಲಿಂಗೇಶ್ವರ ಸ್ವಾಮಿ ಇಲ್ಲ ಎಂಚಿತ್ತಿನ ಶಕ್ತಿಲು ಇತ್ತನಲ್ಲ ಇನ್ನು ಒಯ್ತದ ಅರ್ನ ಆಟೋಟಿಗೆ ಪಾಡ್ಬೇರು ದಾಯಕೆಂಡ ದುಂಬು ಕೆಲವು ಸನ್ನಿಧಾನಗಳೆಡೆ ಪೊಯ್ಕೂಲೆ ದರ್ಶನ ಬರ್ಕೊಂಡು ಅಭ್ಯಾಸ ಒಲೆ ಇಪ್ಪುಂಡು ಅಂಡ ಮೂಲು ಬತ್ತಂಡ ದರ್ಶನ ಉಂತುಂಡು ದಾಯಕೆಂದಂಡ
ದೇವರನ ಅಂಚಿನ ಪವಾಡದ ಭೂಮಿ అయిన ಪ್ರಕಾರ ಆ ರೀತಿ ಉಂಟುಂಡು ಅಂಚೆನೆ ಕೆಲವು ಡಾಕ್ಟರ್ಗಳ ತಿಕ್ಕನ್ನ ಕಾಯಿಲೆಗಳು ಅಂಚೆನೆ ಕೆಲವು ಇದಕ್ಕೆ ಕಡಪಡು ಬೇರೆ ಇನ್ನಿಲಕ ಒಂಜಿ ಸಹಜ ಸುಪ್ಪುಂಡ ಇನ್ಲ ಕಾಂಡೆ ಬಲ್ಪ ಒಂಜಿ ಪಾರ್ಟಿ ಬತ್ತೇರು ಬೇತೆ ವರ್ಗದಕಲು ಡಾಕ್ಟ್ರೇ ಕಡಪಡುನ ಡಾಕ್ಟರ್ ಇಂಚ ಓಲ್ಲ ತಿಕ್ಕೊಜಿ ಓಲ್ಲ ಇರ್ಬೋದು ತೂಲೆಯಿಂದ ಬಂಡರಿಗೆ ಅದೇ ಬತ್ತೇರು ಬತ್ತದ ಯಾನ ವಿಷಯ ಪಂಡರಡ ಇಂಚ ಉಂಡು ನೆಗರಿಗೆ ಪ್ರಸಾದ ಕೊರಪೆ ಪ್ರಸಾದ ಹೊಡಿದ್ರೆ ಸರಿಯಾದ ಬಲ್ಲೆ ಪಂಡೆ ಅಂಚ ಪ್ರಸಾದ ಎತ್ತೊಂದು ಎಕ್ಕಡೆ ಹೋತೇರು ಬೆಟ್ಟದ ಮೆತ್ತೆ ಪಂಡ ಎದುರದು ಉತ್ತರ ದಿಕ್ಕಡಿತ್ತಂಚ ಋಷಿಮಣಿ ತಪಸ್ ಮಂತಿನಂಚಿನ ಬೆಟ್ಟ ಭಾರಿ ಪವಿತ್ರವಾಯಿನಂಚಿನ ಸಾನ್ನಿಧ್ಯ ಪ್ರತಿ ಊರಿಲ್ಲ ಕಾಲಿಂಗ ಸರ್ಪೆ ಬೀಲೋಡಂತು ನೇನು ತೂತುನಕಲು ಇನ್ನಿಗಲ ಉಳ್ಳೆ ರೈಟ್ ಅಂಡ ವಿಷಯ ಇಂಚಿನಾತನಿಕೆಂಡ ಬೀಲ ಸರ್ತ ಉಂತುನೇನು ತೂತುನಕಲು ಇನ್ನಿಗಲ ಉಳ್ಳೇರು ಅಂಡ ಇತ್ತೆ ಇಂಚಿನಾತನಿಕೆಂಡ ಇನ್ನು ಅವು ಓನು ಬೇತಕ್ಲ ಪ್ರಾಪರ್ಟಿ అయిన ಪ್ರಕಾರವಾದ ಐನೊಂಚೂರು ಅಜರ್ನಾ ರೀತಿದು ಮಲ್ತದೇರು ಅಂಚಾದೆ ಇತ್ತೆ ಅವು ಅಡೆಗೆ ಉಂತುದುಂಡು ಐನು ಏರೆನ್ನ ಮುಟ್ಟಾರೆ ಬಿಡುವೊಂದು ಇಜ್ಜೇರು ಅನ್ಪುಣ ಉತ್ತರ ಇಂಕ್ಲದ ಉಂಡು ಮಾಂಡವ್ಯ ಋಷಿ ತಪಸ್ ಮಂತಿನ ಮಿತದ ಬೆಟ್ಟ ಶಂಕರಾಚಾರ್ಯದ ಕ್ಷೇತ್ರದ ವಿಚಾರ ಇಂಜನಕ್ಕೆಂಡ ಪೂರ್ವ ಜನ್ಮೋಡೆಂಗಲ ಹಿರಿಯಾಕಲ ನಮ್ಮೊಂದು 25 ಬ್ರಹ್ಮಲಿಂಗೇಶ್ವರ ಸ್ವಾಮಿ ಮಾರಣಕಟ್ಟೆದ ಹಿರಿಯಾಕಲಿಯರ್ದು ಬೈದನ ಎರೆಕಲಿಯರ್ದು ಬೈದನ ಪಂಚನ ವಿಚಾರ ಇಂಕ್ಲಿಗೆ ಮುಂದೆ ಇಲ್ದಲ್ಲ ಗೊತ್ತುಜ್ಜಿ ಯಾನದ ಏಕೆಂಡ ಯಾನ 3ನೇ ಕ್ಲಾಸ್ ಶಾಲೆ ಬುಡ್ಡ ಇವಾಗ ಆ ಟೈಮ್ ಎಂಕ ಮಾರಣಕಟ್ಟೆ ಕೈದೇರ್ತದೆ ಅಂಡ ಬಂದಿರು ನಿಖಲೇನೆ ಹಿರಿಯಾಕಲು ಆರಾಧನೆ ಅಂತ ದೇವರೇ ನೇನು ಸರಿಯಾದ ರೀತಿ ಆರಾಧನೆ ಮಲ್ಪಬಾಲೆ ದುಂಬು ಕೊನಪನ ಸಾಧಿ ಎನ್ನಡ ಅಂತ ಬಂತೇರು ಆ ವಿಷಯಗಳು ಅರೇನ ಆರಾಧನೆ ಅಂತ ಹೊಂದಿತ್ತ ದೇವಸ್ಥಾನ ಜೀರ್ಣೋದ್ಧಾರದ ಬಗ್ಗೆ ಪ್ರಶ್ನೆ ಆನಾಗ ಪೂರ್ವ ಜನ್ಮೋರ್ಜ ನಿಖಲಿಗೆ ಜಗದ್ಗುರು ಶಂಕರಾಚಾರ್ಯ ಅನುಗ್ರಹ ಉಂಡು ಆ ಪ್ರಕಾರ ಮೂಲ ಈ ಜಾಗಿರುವ ಗುರುನಕಲನ ಪ್ರತಿಷ್ಠೆ ಆಪೂಜೆ ಜಗದ್ಗುರು ಶಂಕರಾಚಾರ್ಯನ ಪ್ರತಿಷ್ಠೆ ಮಲ್ಪಡುವುದು ಪಂದಿತ್ತಾರೆ ಎಂಗಳು ಎಷ್ಟೋ ವರ್ಷ ದೇವರನ್ನ ಪಟೊಂದಿದೆ ಆರಾಧನೆ ಮತ್ತೊಂದಿದೆ ಗುರುನ ಅಂಚ ಇತ್ತೆ ಎಷ್ಟೋ ಕೆಲವು ವರ್ಷದಿಂದ ಜಗದ್ಗುರುನ ಮೂರ್ತಿನಿದೆ ಪ್ರತಿಷ್ಠೆ ಮತ್ತೊಂದಿಲ್ಲ ಅದ್ರ ಬಗ್ಗೆ ಕ್ಷೇತ್ರದ ಬಗ್ಗೆ ಶಕ್ತಿದ ಬಗ್ಗೆ ಎಂಗಳಿಗೆ ಓಲ ಮನಸ್ಸಿನ ಟೆನ್ಷನ್ ಪನ್ಪುಣ ಇಜ್ಜಿ ಈ ಜಾಗುಡು ಪುರಂಚಿತ್ತಿನ ಆ ಶಕ್ತಿಗೆ ಭಕ್ತಿಡಿ ಏರಕುಲು ಬತ್ತದು ಪ್ರಾರ್ಥನೆ ಮಲ್ತನ್ವೆರ ಅಕಲ್ನ ಏತೆ ಮಲ್ಲ ಸಮಸ್ಯೆ ತಿನ್ನಡಲ ಅವು ಬೇಗುಡೆ ಕರಾದು ಪೋಗುಡು ಪನ್ನಚ್ಚಿತ್ತಿನ ನಂಬಿಕೆ ಅಂಚಾದು ಒಲ್ಪೊಲ್ಪಡ್ದು ಜನ ಈ ಜಾಗಕ್ಕೆ ಬರೊಂದೇ ಉಲ್ಲೇರು ಒಡೆಮುಟ್ಟ ಪಂಡ ಏತೋ ಕಾಲೊಡ್ದು ಮದ್ಮ್ಯಾವಿಂದಿನಕಲು ಈ ಜಾಗಕ್ಕೆ ಪ್ರಾರ್ಥನೆ ಮಲ್ತಿರಂದಾಂಡ ಕೆಲವೇ ಸಮಯಡು ಅಕಲೆ ಗೆಡ್ಡ ಲಗ್ನ ಮುಹೂರ್ತ ಬದಗದು ಬತ್ತದು ಎಡ್ಡ ಪೊದು ಸಂಬಂಧ ಗೋಡಿದು ಬತ್ತದು ಮದ್ಮ್ಯಾತಿನ ಒಂಜಾತ ಕಥೆಗುಳ್ಳುಂಡು ಅಂಚನೆ ಏತವು ಕಾಲೋಡು ಜೋಕುಲಾವಂದಿನ ಕಲಿಗೆ ಜೋಕುಲಾಪಿನಂಚಿತ್ತಿನ ಅಂಚನೆ ಬೇತೆ ಬೇತೆ ಸೀಕಡು ಸಮಸ್ಯೆಡು ಇತ್ತಿನ ಕಲಿಗೆ ಈ ಜಾಗಕ್ಕೆ ಬತ್ತಿ ಬೊಕ್ಕ ಐಕ್ ಪಿರಿಕಟ್ಟು ಮಲ್ತಿ ನಡೆದು ಬೊಕ್ಕ ಅಕಲ ಸಮಸ್ಯೆಲ್ ಪುರ ದೂರಾತಿನ ಸಾವಿರ ಕಥೆಗಳುಂಡು ಬಲೆ ತೆರಿಗ ಎಲ್ಲ ಕಥೆ ಬಂಬಾಸುರ ಬಂಡ ಬಾಂಬೇಲ ಪನ್ಪುನಂಚಿನ ಪುದರು ಬರೆಯದ ಕಾರಣನೇ ಬಂಬಾಸುರೆ ಬಂಡ ಮಿತ್ತದ ಬೆಟ್ಟ ಇತ್ತನಿಗೆ ದುಂಬದ ಕಾಳಾಡು ಋಷಿಮಣಿ ನಕಲು ತಪಾಸು ಮಲ್ಪನಾಗ ಋಷಿಮಣಿ ನಕಲೇನ ಅಗ್ನಿನ ಪೂರ ಬೊಚ್ಚನ ವಸ್ತುಲೇನ ಪೂರ ಪಾರ್ದು ಐನು ಮದನಾ ಮಲ್ಪನಂಚಿನ ಹೊರ್ತುಡು ಅಪ್ಪೆ ಋಷಿಮಣಿ ನಕಲು ಕನ್ನಡೀರ್ ದೇಶದ ಬಲಿಪುನಾಗ ಅಪ್ಪೆನ ಸುಗಿತೇರಿಗೆ ಅಪ್ಪೆ ಒಂಜಿ ಸ್ವರೂಪಳಾದ ಜಲದುರ್ಗೆ ಆದ ಮನ್ನಡು ಉದ್ಭವ ವೇಳೆಗೆ ಜಲದುರ್ಗೆ ಆದ ಉದ್ಭವ ನಂಚಿನ ಬೆಟ್ಟನೆ ಇನಿ ಬಂಡೆದ ಮಿತ್ತು ಉಂಟುದು ನಂಚಿನ ಕೆರೆ ಶಂಖಾಕೃತದ ಕೆರೆಟಿ ಇನಿಲ ಅಪ್ಪಿನ ತೀರ್ಥ ಹಳ್ಪ ಉಂಡು ಅವೇ ನೆಟ್ಟು ಬಂಬಾಸುರ ಪನ್ಪಣ ಪುದರ್ ಬೈದಿನಿ ಬಾಂಬೀಲ ಪಂಡ ಪುದರ್ ಬೈದಿನಿ ಬಂಬಾಸುರಾರ್ಧ ಪನ್ಪಣ ಇತಿಹಾಸ ಉಂಡು ಹಾಂ ರಕ್ಕಸ ದೇವ ವರಬಲ ಕೊರ್ಲೆ ಪಣ್ಣಕ್ಕೆ ಅದು ಕೊರ್ತು ನಂಚಿನ ವಿಚಾರವು ಬಾಂಬೆಲ ಪಂಡದ ಪುದಾರು ಆಯನ ಬಂಬಾಸುರಾರ್ದು ದೇವಿಡ ವರಬಲ ಕೊರ್ನೆಕ್ಕೆ ಈ ಶಾಶ್ವತವಾದ ನಿನ್ನ ಪುದಾರು ಒರಿಪುಯ ಪಂಡದ ಕೊರ್ತು ನಂಚಿನ ಪುದಾರು ಬಾಂಬೆಲ ಅಗ್ನಿದುರ್ಗೆ ಪಂಡ ಮೂಲ ಮೂಜಿ ಶಕ್ತಿಲು ಪಂಡಪಂಚಿನ ವಿಚಾರ ಒಂಜೆಂಚ ಪಂಡ ಇಂದು ಕಾಡ ಆಯ್ನ ಪ್ರಕಾರ ಋಷಿಮುನಿನ ತಪಾಸು ಮಂತಿನ ನಂಚಿನ ಭೂಮಿ ಆಯ್ನ ಪ್ರಕಾರ ಒಣದುರ್ಗೆ ಆದ ಸಂಚಾರ ಮಂತಿನ ಒಂಜಿ ಶಕ್ತಿ ಅವೇ ವಿಚಾರಡು ಎರಡನೇ ವಿಚಾರಡು ಅಪ್ಪೆ ವರಬಲ ಋಷಿನ ವರಬಲಕ್ಕೆ ಅಪ್ಪೆ ಉದ್ಭವ ಏನಂಚಿನ ಕೆರೆನೇ ಜಲದುರ್ಗೆ ಅಗ್ನಿದುರ್ಗೆ ಎಂದು ಪಂಪನಿಂಚಿನ ಉದಾಹರಣೆ ವಿಶೇಷವಾಗಿ ನಂಚಿನ ಈ ಜಾಗೆಡು ಸಮಸ್ಯೆಲು ಪೂರ ಬತ್ತಿನಂಚಿನ ಕೊಟ್ಟದು ಪೂರವನ್ನು ಪೊತ್ತವು ನಂಚಿನ ವಿಚಾರಗೋಸ್ಕರ ಕೊರ್ನ ಪುದರಿ ಅಪ್ಪೆ ಅಗ್ನಿದುರ್ಗೆ ಪಣದು ನಾಮಾಂಕಿತ ನೋಡು ಕೊಡ್ತೇವೆ ಇಂಗ್ಲಿ ಮಧ್ವಾಚಾರ್ಯ ಕೋಲಮಾರ್ಷಿಗೆ ಸಂಪರ್ಕ ಉಂಡು ಶಂಕರಾಚಾರ್ಯ ಮಧ್ವಾಸವನ್ನು ದುಂಬೋಪೋಣಂಡ ಮಧ್ವಾಚಾರ್ಯ ಬತ್ತದ ಕೊಲ್ಲುದನ್ನ ಕಟ್ಟೆ ಇನ್ನಿಗಳ ಜನಗಳಿಗೆ ತೂಯರೆ ದೃಢವಾದ ತೂಪಣಂಚಿನ ಜಾಗೆಯವು ಅಂಚಾದ ಇಂದು ಈ ಜಾಗೆಗೆ ವಿಶೇಷವಾದ ಋಷಿಮುನಿ ನಕಲು ಮಾತ ದೇವರಿನ ಉಳಿಪಾಯಿನಂಚಿನ ಪವಿತ್ರವಾಯಿನಂಚಿನ ಜಾಗೆ ಇತ್ತೆ ಈ ದಾನಕ್ಕೆಂಡ ಈತೆ ವಿಚಾರಂದ ಅತ್ತು ಮಣ್ಣದರ್ಜಿದ್ದು ನನ್ನಲ ಕೆಲವು ಶಕ್ತಿಲು ಉಲ್ಲಾ ಪಂಪಂಜನ ವಿಚಾರ ಎಂಗ್ಲೇಡ ಉಂಡು ದಾಯಿಕೆಂಡ ಎದುರು ಬಾಗಡು ಜಲದುರ್ಗೆನ ಒಂಜಿ ಸಾನ್ನಿಧ್ಯ ಎಲ್ಲ ನಿರ್ಮಾಣ ಆತಂದ್ರೆ
ಆಂಡ ಅಲ್ಪ ವಿಷ್ಣುಮೂರ್ತಿನ ಆರಾಧನೆ ಅಂತ ವಿಷ್ಣುಮೂರ್ತಿ ಅಲ್ಪ ಇಜ್ಜಿ ಈ ಭೂಮಿದಲ್ಲಿ ಉಂಡು ಬಂದರೆ ಅಷ್ಟಮಂಗಳೋಡು ಎತ್ತು ಬತ್ತಂದು ಇತ್ತೆ ಮುರಣಿಂಚಿ ಪಗಲಗಳು ಅಷ್ಟಮಂಗಳಾಂಡು ಅಷ್ಟಮಂಗಳನಿಗೆ ಈ ಭೂಮಿ ವಿಷ್ಣುಮೂರ್ತಿ ಇಜ್ಜಿ ನಿಖಲು ಕಟ್ಟ ಕರೆದರೆ ಮಾತೆ ಬಂದು ಉತ್ತರವನ್ನು ಕೊಡ್ತೇವೆ ಅಂಡ ವಿಷ್ಣುಮೂರ್ತಿನ ಮಸ್ತ್ ದೇವತೆಯಲ್ಲಿ ಪೂರೈತನಂಚಿನ ಜಾಗೆ ಎಂದು ನನ್ನೆಲ್ಲ ಮನದಡಿಟ್ಟು ಉಂಡು. ಈ ಜಾಗದ ಕುಡಂಜಿ ವಿಶೇಷ ಬಂಡ ತುಳುನಾಡ್ದ ಕುಡಂಜಿ ಮಾಮಲ್ಲ ಆರಾಧನೆ ನಾಗಾರಾಧನೆ. ನಾಗನ ಸಮಸ್ಯೆ ಇತ್ತಿನಿಂದಾಂಡ ನಾಗನ ವಿಚಾರಡು ಒಂದು ಜಾತಿ ಎತ್ವಾಸ ಇತ್ತಿನಿಂದಾಂಡ ಆ ಕುಲ ಕುಟುಂಬಕ್ಕೆ ಬೇತೆ ಬೇತೆ ರೀತಿಯ ತೊಂದರೆಯಲ್ಲಿ ಬರ್ಕೊಂಡು ವಿಶೇಷವಾದ ಸಂತಾನ ಭಾಗ್ಯ ಒದಗುದು ಬರ್ಪುಜಿ ಅತ್ತಂದಾಂಡ ಬೇತೆ ಬೇತೆ ಸಂಕಡಲು ಸೀಕಲು ಬರ್ಪಿನ ನಮಕೇನುವ ಅಂಚಾತ್ರ ನಾಗಗ ಕಾಲಗೂ ಕೊರ್ಪಿನ ಮಹತ ಪೂಜೆ ಪುನಸ್ಕಾರ ಕೊರನುಂದಾಂಡ ತುಳುನಾಡ್ದ ಆ ಕುಲ ಕುಟುಂಬದ ಕುಲು ಬಾರಿ ಎಡ್ಡಿಡು ಉಪ್ಪು ಚಿತ್ತಿನ ನಂಬಳಿಕೆ ಐಕ್ ಬೋಡಾದು ನಾಗಗ ಬೋಡಾಪಿನ ಚಿತ್ತಿನ ಒಂಜಾತ್ ಆರಾಧನೆ ನಮ್ಮ ಮಲ್ಪ ಇಂಚಿತ್ತಿನ ನಾಗನ ಸಮಸ್ಯೆ ಇತ್ತಿನ ಕುಲು ಈ ಜಾಗಗೆ ಬತ್ತಿ ಬೆಟ್ಟಿಗೆ ಅಕಲ್ಲ ಏತೇ ಮಲ್ಲ ನಾಗನ ದೋಷ ಎತ್ತಿನ ನಂಡಲ ಸರಿಯಾಪುಣು ಪನ್ನ ಚಿತ್ತಿನ ನಂಬಿಕೆ ದಾಯಪಂಡ ಈ ಜಾಗ ನಾಗಗೆ ಸಂಬಂಧಪಟ್ಟಿನ ಬಾರಿ ವಿಶೇಷವಾದ ಜಾಗಗೆ ನಾಗನ ಸಂತಾನಲು ಉತ್ಪತ್ತಿ ಆಪಿನ ಚಿತ್ರ ಜಾಗ ಬಣ್ಣ ಚಿತ್ರ ನಂಬಳಿಗೆಲ್ಲ ಉಂಡು. ಈ ಜಾಗದ ಮಲಮಲ್ಲ ಪುಂಚಲ ಉಂಡು ಬಲೆ ನೆತ್ತ ಬಗೆಟ್ ತೆರಿಗ ಯಲಾಕ ಇದೀಗ ಸಮಸ್ಯೆದ ವಿಷಯಡು ಯಾನು ಹೂವೆ ವಿಷಯ ಪಂಡೆ ಕಡೆ ಯಾನು ವೈಕಲ ಫಿರಜಾರು ಜಾಯ್ಕೆಂಡ ನಾಗದೋಷಡು ಸಂತಾನ ಭಾಗ್ಯ ಜನ್ನಕುಲ ಉಪ್ಪೇರು ನರನಾಡಿಗೆ ದೋಷ ಬತ್ತನಕುಲ ಉಪ್ಪೇರು ದಿಷ್ಟಿ ತೊಂದರೆ ಬತ್ತನಕುಲ ಉಪ್ಪೇರು ಐಕ್ಲ ಪೂರ ಸನ್ನಿಧಾನದು ಆ ನಾಗದೇವರಡ ದಾಯಿ ಸಮಸ್ಯೆ ಕೊಡ್ತಾರೆ ಎಂದು ತೋದು ಐಕ್ಯ ಬೋತಂಜ ಪರಿಹಾರ ಕೊರ್ಕೊಂಡು ಲಗ್ನ ಸಂತಾನ ಭಾಗ್ಯ ಇಂಜಕ್ಕೆ ಲಗ್ನದ ವಿಚಾರ ಅಂಚನೆ ಲಗ್ನ ದಾಯಿ ಕೂರ್ದು ಬರ್ಪುಜಿ ಪರಮ ದುಂಬು ನೂದೆಟ್ಟು 90% ಇಂಗ್ಲೆಂಡ್ ಅಂಚಿನ ಕೇಸುಲಿತ್ತ ಇತ್ತೆ ಮಾತ್ರ ಬೇತೆ ಬೇತೆ ಒಂದು ನರ್ತನ ಪ್ರಕಾರವಾದ ಇತ್ತೆ ಒಂಜಿ 10% ಉಂಡು ದಾಯಿ ಲಗ್ನ ಬರ್ಪುಜಿ ಬನ್ಪಣ ವಿಚಾರೋಡು ಆ 10%ಗಳ ದಾಯಿ ಲಗ್ನ ಕೂರ್ದು ಬರ್ಪುಜಿ ಬನ್ಮಯ ವಿಚಾರ ಅಂತ ಉಂಡು ಐಟು ದಾಳ ಸಮಸ್ಯೆ ಇತ್ತು ನೈಕ್ ಪರಿಹಾರ ಮಲ್ತದೆ ಐನು ಸರಿ ಮಲ್ತದೆ ಕೊರ್ಕೊಂಡು ಸಂತಾನ ಭಾಗ್ಯಗಳು ಅಂಚನೆ ಸಂತಾನ ಭಾಗ್ಯಗೂ ಎಷ್ಟೋ ಸಮಸ್ಯೆಗಳು ಇತ್ತಂದಲ್ಲ ಆ ಸನ್ನಿಧಾನ ಆ ಸಂತಾನದ ಬಗ್ಗೆ ದಾಯ ಆಪೂಜಿ ದಾದ ಶಾಪ ದೋಷ ಲೈಕ್ ಒಳಗಾದುಂಡು ಐನು ತೂದು ಐಕ ಪರಿಹಾರ ಮಲ್ತದೆಲ್ಲ ಸನ್ನಿಧಾನೋಡು ಕೊರ್ಕೊಂಡು ಎಂಕಲು ಸನ್ನಿಧಾನೋಡು ಪರಿಹಾರ ಮತ್ತು ಪನ್ಪಣಿ ಒಂಜೆ ಬ್ರಹ್ಮಲಿಂಗೇಶ್ವರ ಒಂಜಿ ತೋಳಬಾರ ಮಲ್ಪುಳೆ ತುಳಾಭಾರ ನಾಗದೇವರಿಗೆ ಅಂಚೆ ಕೆಲವು ವಿಷಯ ನಾಗದೇವರಿಂದ ತೊಂಬ ಆ ನಾಗದೇವರಿಂದ ತೊಂಡನೆ ನಾಗದೇವರಿಗೆ ಒಂಜಿ ತುಳಾಭಾರ ಮಲ್ಪುಳೆ ಪಂಡದು ಎಂಕಲು ಪನ್ಪ ಎಷ್ಟೋ ಕೇಸು ಎಂಕುಲು ಪಂಡ ಪನ್ನಗ ಪನ್ಪ ನಾಗದೇವರಿ ಗಂಡ ಬೊಂಡೋಡು ಮಲ್ಪೊಳಿ ಅಭಿಷೇಕ ವಿಭಾಗ ಅಪೌಂಡು ಬೊಕ್ಕ ಅರಿಟಿ ಮಲ್ಪೇರು ಸಕ್ಕರೆ ಮಲ್ಪೇರು ಬೆಳ್ಳಾಡು ಮಲ್ಪೇರು ಬ್ರಹ್ಮಲಿಂಗೇಶ್ವರಗೆ ಮಲ್ಪಂಗ ಇಂಗುಲು ಸಕ್ಕರೆ ಬೆಲ್ಲ ಹರಿಪಾಡಬಾರ್ದು ಆಯ್ಕೆಂಡ ಒವ್ವೇ ವಸ್ತು ತೊಡಹಾವರೆಗೂ ಉಪಯೋಗ ಮಲ್ತಾನೆ ಅತ್ತ ಒವ್ವೇ ಒಂಜಿ ದೇವರಿಗೆ ಕೊರೊಂಜಿ ವಸ್ತು ಎಣ್ಣ ಒಂಜಿ ಅಭ್ಯಾಸ ಉಂಡು ಆಲಾದ ಹೋಯರೆ ಬಲ್ಲಿ ಅತ್ತಡ 10 ಭಕ್ತರೇ ಪೋಡು ಅತ್ತಂಡ ದೇವರಿಗೆ ಸಂಬಂಧಪಟ್ಟೋಡು ಒಕ್ಕಡೆ ನಮ್ಮ ಕೊಂಡದು ₹1 ವಸ್ತು ನಾನು ಕೊರ್ದು ಪಿದೆ ಮಾರಾಟ ಮಲ್ಪು ನಂಚಿನ ಮಾರ್ಗದರ್ಶನ ನಾನು ಎರಿಗಲ ಮಲ್ಪು ಬಂದರೆ ಈ ಲೋಕೋಡು ಐಟ್ಲ ನಮ್ಮ ಈ ದೇಶೋಡು ಮೂಜಿ ಜನ ಜಗದ್ಗುರು ನಕಲೆಂತೂಪ ಅದ್ವೈತ ಮತನ್ನು ಪ್ರತಿಪಾದನೆ ಮಲ್ದಿನಂಚಿತ್ತಿನ ಶ್ರೀ ಶಂಕರ ಭಗವತ್ಪಾದರು ಅಂಚನೆ ವಿಶಿಷ್ಟಾದ್ವೈತ ಪ್ರತಿಪಾದನೆ ಮಲ್ತಿನಂಚಿತ್ತಿನ ರಾಮಾನುಜಾಚಾರ್ಯರು ದ್ವೈತ ಮತನ್ನು ಪ್ರತಿಪಾದನೆ ಮಲ್ತಿನಂಚಿತ್ತಿನ ಮಧ್ವಾಚಾರ್ಯರು ಐಟ್ಲ ಅದ್ವೈತ ಮತ ಸಿದ್ಧಾಂತನು ಜಗತ್ತಿಗೆ ಕೋರಿನಂಚಿತ್ತಿನ ಶ್ರೀ ಶಂಕರಾಚಾರ್ಯರು 4 ದಿಕ್ಕಡು 4 ಅಮ್ನಾಯ ಪೀಠಗಳನ್ನು ಸ್ಥಾಪನೆ ಮಲ್ದರು ಕೊಲ್ಲೂರು ಮೂಕಾಂಬಿಕಾ ದೇವಿನ ಆ ಸಾನ್ನಿಧ್ಯ ಉಂಡಾರಲ್ಲ ಆರ್ಯ ಕಾರಣ ಪೇರು ಅಂಚಿತ್ತಿನ ಶಂಕರಾಚಾರ್ಯರು ಈ ಜಾಗಡು ಒಂದು ವಿಶೇಷವಾಯಿನ ಸಾಧನೆ ಮಲ್ತಿದ್ದೇರು ಅತ್ತಂದಣ ಈ ಜಾಗಡು ಈ ಶಕ್ತಿ ನೆಲವರ 6 ಕಾರಣ ಪೇರು ಬಂದು ಚಿತ್ತನ ಕಥೆಲ್ಲ ಉಂಡು ನೆತ್ತ ಬಗೆಟ್ತೇರಿಗ ಎಲ್ಲ ಕಥೆ ಎನ್ನ ಸೇವೆ ಬ್ರಹ್ಮಲಿಂಗೇಶ್ವರನ ಸೇವೆ ಎಲ್ಲಿಡದೆ ಬತ್ತಿನಂಚಿನ ಆ ಸ್ವಾಮಿ ಕೊರೊಂಜಿ ವರ ಉಂಡು 6 ಕೊರ್ತನೊಂಜಿ ದರ್ಶನ ಉಂಡು ಅಂಡ ಆ ದರ್ಶನದ ಫಲನೇ ಇನ್ನಿ ಕ್ಷೇತ್ರ ಈ ಬೆಳಗೆರೆ ಕಾರಣ ಇಂಗೆ ಆ ದರ್ಶನದ ಫಲದೇ ಇತ್ತು ಭಕ್ತಿರ್ನ ಕಷ್ಟನ್ನು ಪರಿಹಾರ ಮಲ್ಪರೆ ಸೇವೆ ಆದಿತ್ಯವಾರ ಪೂರ್ಣ ಇವಾಗದು ಫುಲ್ಲು ಯಾನು ಆದಿತ್ಯವಾರ ಒಂಜಿದೆ ಸೇವೆಡೆ ಒಂದು ಭಕ್ತಿಯರ್ನ ಕಷ್ಟವನ್ನು ಪರಿಹಾರ ಮಂತೊಂದು ಇತ್ತು ನಂಚಿನ ಒಂಜಿ ಟೈಮ್ ದರ್ಶನ ಎತ್ತು ಮಲ್ಲ ಸಮಸ್ಯೆ ಬರ್ತಂದ್ರೆ ದೇವರ ದರ್ಶನ ಒಂದು ಇವಾಗ ಮಂತೊಂದಿತ್ತೆ ಅಂಡ ಇತ್ತೆ ಒಂಜಿ ಚೂರು ಎಂಕಲು ಉಂತದ ದಯಕೆಂಡೆ ದೇವರ ಒಂಜಿ ಚೂರು ಬಿಂಬಚಾರ ವಾಯಿನ ಪ್ರಕಾರ
ಸೇವೆಗೆ ಅಂತುಂಡ ಕೆಲವು ಸಮಸ್ಯೆಯಲ್ಲಿ ಬರ್ಕೊಂಡು ಬಂದು ಉದ್ದೇಶ ಇತ್ತೆಯನ್ನು ಕುಳಿದು ದೇವರ ನಲ್ಪನೆ ಚಿಂತನೆ ಮಲ್ತದೆ ಐಕೈಕ ಅಲ್ಪಲ್ಪನೆ ಪರಿಹಾರ ಇರ್ತದೆ ಕೊರೊಂದಿಲ್ಲ ತಂಡ ದೇವಸ್ಥಾನ ಬೇರೆ ಈ ಜೀರ್ಣೋದ್ಧಾರ ಆಪಣಾಡಿ ಮಟ್ಟ ಒಂಜಿ ಸಂಕಲ್ಪ ಉಂಟು ದೇವರನ್ನ ಅಂಚ ಅವು ಇಲ್ಲದ ಅಲ್ಪ ಕೋಣೆ ಹಿಡಿಯುತ್ತಾನೆ ಇಲ್ಲದ ಒಂದು ಕೋಣೆ ಉಂಟು ಇನ್ನಿಗೆಲ್ಲ ಉಂಟು ಯಾನು ಅಲ್ಪನೆ ಇತ್ತೆಲ್ಲ ಪ್ರಶ್ನೆ ಕೊಲ್ದು ಪ್ರಸಾದ ಕೊರ್ಪಣಿ ಬತ್ತನ ಭಕ್ತರಿಗೆ ಹೂರ ಪ್ರಸಾದ ಅಲ್ಪನೆ ಕೊರ್ಪುಣ ನೆಕ್ಸ್ಟ್ ಜೀರ್ಣೋದ್ಧಾರಣಗೆ ಈ ಗರ್ಭಗುಡಿ ಹಡೆಗೆ ಹೋಗೋಣ ದಯಕೆಂಡ ಈ ದೇವರಿಗೆ ಬರಕಾಯಿ ದೇವರಿಂದ ಪುದಾರ ಬ್ರಹ್ಮಲಿಂಗೇಶ್ವರಿ ಎಂದು ಬಂಡ ಇತ್ತದಕ್ಕಲು ಬ್ರಹ್ಮಲಿಂಗೇಶ್ವರನ ಪುದಾರ್ ಪಂಪೇರೆ ದುಂಬುದಕ್ಕಲು ಬಡಕಾಯಿ ದೇವರಿಂದ ಪಂಪಣ ಇತ್ತದಕ್ಕಲು ಅಲ್ತ ಪುದಾರ್ ಪಂಪೇರೆ ಅಲ್ತ ಪುದಾರ್ ಪಂಟಾಯ್ಜಿ ಬಡಕಾಯ್ದ ದೇವರ ಪಂಡ ಭಾರಿ ಜೋರು ಪಂಡದು ಎಲ್ಲ ಶಾಸ್ತ್ರ ಉಂಟು ಐಕೆ ನನಗೂ ದೇವಸ್ಥಾನ ಜೀರ್ಣೋದ್ಧಾರಣಗ ಉತ್ತರಾಮುಖ ಬಡಕಾಯಿ ಮೋನೆದ ದೇವರಾದ ಪ್ರತಿಷ್ಠಾಪನೆ ಮಲ್ಪರೆ ಉಂಡು ಅಂದೆ ಮೂಡ ಧರ್ಮಸ್ಥಳಕ್ಕೆ ದುಂಬದ ಕಾಲೋಡು ಧರ್ಮಸ್ಥಳಕ್ಕೆ ಮೂಡಾಯಿ ಪಂಡ ಧರ್ಮಸ್ಥಳ ಬಡಕಾಯಿ ಪಂಡ ಮಾರನಕಟ್ಟೆ ತೆನಕಾಯಿ ರಾಜ್ಯ ಪಂಡ ಕಾಣಂತೂರು ಒಂದು ಪನ್ಪೆದಿರು ತುಂಬ ಅಂಡ ಇತ್ತೆದಕ್ಕಲಿ ದಾದತನಕ್ಕೆ ಇತ್ತೆದ ಎಜುಕೇಷನ್ ಇವಾಗ ಮಾತೆ ಕೊಡ್ತಲ್ಲ ಕುದುರೆ ಪಂಡದು ಐನು ಮುಗಿದು ಕೊಡ್ಬೇರು ದುಂಬು ಪಂಡ ಸತ್ಯ ಇತ್ತೆದಕ್ಕಲಿಗೆ ಸತ್ಯನಂತೆ ದೂರದಿದ್ದೀರು ಪವಾಡ ನಡೆತಿನ ಪಂಡ ಮಾತು ಭಕ್ತರಿಗೆ ಗೊತ್ತಿತ್ತಿಲ್ಲ ಕಣಿ ಒರಿಯಡಂದತ್ತು ಒಂಜಿ ಟೈಮಡು ನಮ್ಮ ಕ್ಷೇತ್ರದ ಮಿತ್ರ ಜನಗಳಿಗೆ ಒಂಜಿ ಭಾರಿ ದೃಷ್ಟಿ ಇತ್ತನ್ನು ಕ್ಷೇತ್ರ ಡೌನ್ ಮಲ್ಪಡು ಪಂಡದು ಒಂಜಿ ಇವಾಗಡೆ ಒಂಜಿ ವ್ಯಕ್ತಿ ಬೊಚ್ಚನ ತಾಂತ್ರಿಕ ಪ್ರಯೋಗ ಮಂತದ್ದು ಒಂಜಿ ಜನಟ ಕೊರಿಯರು ಕೊರ್ದು ಆ ವ್ಯಕ್ತಿ ಪತ್ತೊಂದು ಬಣ್ಣಗ ಮೂಜಿ ವ್ಯಕ್ತಿ ಶಕ್ತಿಲು ಇಂದೇ ಸನ್ನಿಧಾನದ ಮೂಜಿ ಶಕ್ತಿಲು ಆ ಜನನ ಬೆರಿ ಬರ್ತದೆ ಆ ಜನ ಬೂರ್ದು ಇನ್ನಿಗಿಲ 10 ಜನಕ್ಕೆ ತೂಪಿಲ್ಲ ಕಣೆ ಮಾನಸಿಕ ಬಾಧೆ ಉಂಟು ಇನ್ನಿಗಿಲ ಉಂಟು ಆ ಮಲ್ತುಗೊರ್ನ ಜನ ಸಹಿತಕೊಂಡು ಇತ್ತಿನ ಜನ ಇನ್ನಿಗಿಲ ನವರಾತ್ರಿಗೆ ದಿನ ಅಂಡ ದೇವರ ವಾರ್ಷಿಕೋಗು ದಿನ ಅಂಡ ಇನ್ನಿಗಿಲ ಮರಳು ಬರ್ತದೆ ನೆಟೆ ತಿರ್ಗೋದು ಇಪ್ಪಡು ಇತ್ತಲ್ಲ ಅವು ಈ ಮಣ್ಣದ ಪವಾಡ ಒವ್ವೇ ಒಂಜಿ ವಸ್ತು ವ್ಯತ್ಯಾಸ ಅಂಡಲ್ಲ ಇನ್ನಿಗಿಲ ಅಂಚನೆ ಭಕ್ತರನ್ನೆಲ್ಲ ಅಂಚನೆ ಒವ್ವೇ ಒಂಜಿ ವ್ಯತ್ಯಾಸ ಅಂಡಲ್ಲ ವಸ್ತು ಒಂಜಿ ಕೈ ತತ್ತುಕೊಂಡ ಬ್ರಹ್ಮಲಿಂಗೇಶ್ವರಗಳ ಐಗುಲಿನ ನೆನೆತೆರಡಿನಲ್ಲ ಐನು ಕಾಣ್ತದೆ ಕೊರ್ತು ನಂಚಿನ ಶಕ್ತಿ ಐಟ್ ಪಿರಚುಯಾರನೇ ಇಜ್ಜಿ ದಯಕೆಂಡ ಎಂಕುಲು ಪೂರ್ಣ ವಿಚಾರ ಒಂಜಿ ಶಕ್ತಿದ ವಿಚಾರ ಎಂಕುಲು ಒಗಳದು ಎಂಕುಲು ಪನ್ಪುಜ ದಯಕೆಂಡ ಯಾನು ಎಲ್ಲಿರ್ದಿಂಚಿಲ್ಲ ಒಂಜಿ ಮೀಡಿಯಾಗು ಅತ್ತನ ಒಂಜಿ ಬೇತೆ ಬೇತೆ ವಿಷಯಗೂ ಪ್ರಚಾರಗೂ ಬೈದ ನಂಚಿನ ವಿಚಾರ ಇಜ್ಜಿ ಯಾನು ಎರಡಲ್ ಪನ್ಪೆ ಪ್ರಚಾರ ಎಂಕ ಅಗತ್ಯ ಇಜ್ಜಿ ಎಂಕ ದೇವರ ಕೊರ್ನಂಚಿನ ವರ ಉಂಡು 6 ಕೊರ್ನಂಚಿನ ಪ್ರಸಾದ 10 ಭಕ್ತರಿಗೆ ಕೊರ್ದು ಆ ಪುಣ್ಯ ಸಂಪಾದನೆ ಯಾನು ಪಡೆಯಂಡಿ ಯಾವ ಒಂದು ದಯಕೆಂಡ ಯಾನು ಎಲ್ಲಿರ್ದಿಂಚಿಲ್ಲ ಯಾನು ದುಡ್ಡು ಮಲ್ಪೋಡು ಸಂಪತ್ತು ಮಲ್ಪೋಡು ಅತ್ತ ಎಲ್ಲಿ ಜಾಗೆ ಮಲ್ಪೋಡು ಅತ್ತದ ಎನ್ನ ಫ್ಯಾಮಿಲಿ ಎಡ್ಡಾವಡು ಯಾನು ಇನಿ ಮುಟ್ಟ ಪೋತನಂಚಿನ ಮಗೆ ಅತ್ತು ಆಂಡ ಕಷ್ಟದ ಬಗ್ಗೆ ಓಲು ಆಜಿನೆಲ್ಲ ಲೆತ್ತೊಂದು ಬಾಲೆ ಪನ್ಪಂಚನೆ ವಿಚಾರ ಯಾನು ಎರಡಲ್ಲ ಪನ್ಪೈ ಎರಡು ಭಕ್ತರು ಬತ್ತ ನನಗೆ ಓಲು ಆಜಿನ ಮಲ್ಲಾಜಿ ಪಿತ್ತ ಕೆಲವು ಡಾಕ್ಟರ್ಗಳು ಅಂಚನೆ ಮುಲ್ತ ವಿಷಯ ಗೊತ್ತಿತ್ತಗಳು ಕೆಲವು ಒಂಜಿ 2 ಸರ್ತಿ ಮರ್ದಕೋರಿಗೆ ಹುಡ್ಲೆ ಪನ್ಪೇರಿ ಒಂದು ಮೂಲು ಆಪ ಈ ವಿಷಯ ಸರಿಯಾ ಒಂದು ಇಜ್ಜಿ ಇಕ್ಲವರು ಅಗ್ನಿದುರ್ಗೆ ಹೋದು ಬಲೆ ಎಂದು ಡಾಕ್ಟರ್ಗಳ ಪನ್ಪೇರು ಈತ ನೀವು ಕಾಂಡೆ ಬತ್ತಿನ ಪಾರ್ಟಿಗೆಲ್ಲ ಡಾಕ್ಟ್ರೇ ಕಡಪದ ಪಾರ್ಟಿ ಅವು ಅಂಚ ಕುಡ್ಲದ ನೆಕ್ಕು ಪೊಂಡಲ್ಲ ಕುಡ್ಲಡ್ಲ ಕೆಲವು ಡಾಕ್ಟರ್ಗಳು ಲೇರು ಅಕ್ಕಲ್ಲ ಕೆಲವು ಪನ್ಪೇರು ಒಂಜಿ 2-3 ಸರ್ತಿ ಮರ್ದು ಕೊಡ್ದ ಮರ್ದಕ್ಕೆ ರಿಪೋರ್ಟೇ ಸಿಕ್ಕಿಜಿಂದ ನಿಕ್ಲವರ ಹೋದ ಅಗ್ನಿದುರ್ಗೆ ನಿಕ್ಲೆ ದೇವಸ್ಥಾನ ಗೊತ್ತುಂಡತ್ತೆ ಅದೇ ಬೋಲೆ ನಿಕಲೆ ಎಂದು ಹೌದು ಅದನ್ನು ಆ ಗುರು ಕೊರ್ತು ನಂಜಿ ವಿದ್ಯೆ ಉಂಡು 6 ಕೊರ್ನಂಜಿ ಪ್ರೇರಣೆ ಉಂಡು ಐತ ಪ್ರಕಾರ ಯಾನು ಮಲ್ತೊಂದು ಪೊಪೆ ನಡತೊಂದು ಪೊಪೆ ಆ ಪ್ರಸಾದನೆ ನೀವು ನಡಪುರ್ದು ಕೊಡ್ತಾರೆ ಹಿಂಗೆ ಅವು ಎಣ್ಣ ಪುಣ್ಯ ಎಣ್ಣೆ ಏರಿಯಾಕ್ಲು ಮತನ ಪುಣ್ಯ ಸಂಪಾದನೆ ಅಂತ ಮೊದಲು ನಮ್ಮ ತುಳುನಾಡು 4 ದಿಕ್ಕಿಡು 4 ಧರ್ಮಕ್ಷೇತ್ರలుండు ಪನ್ನಂಚಿತ್ರ ಒಂಜಿ ನಂಬಿಕೆ ಆ ಜಾಗದ ಪುದರೆ ನಮ್ಮ ತುಳುವೇರು ದುಮ್ಮುಡು ಪನೊಂದಿಟ್ಟಿಜರು ಆ 4 ಕ್ಷೇತ್ರಗಳು ಒಂದು ಪಂಡ ಮೂಡಾಯಿಡು ಕುಡುಮ ಪಂಡ ಧರ್ಮಸ್ಥಳ ಪಡ್ಡಾಯಿಡು ಪೆರಾರ ಕ್ಷೇತ್ರ ತೆನ್ಕಾಯಿಡು ಕಾನತ್ತೂರು ಅಂಚಿನೆ ಬಡಕಾಯಿಡು ಮಾರಣಕಟ್ಟೆದ ಬ್ರಹ್ಮಲಿಂಗೇಶ್ವರನ ಸಾನ್ನಿಧ್ಯೋಗಲ ಈ ಜಾಗಗಳ ಒಂದು ವಿಶೇಷವಾದ ಸಂಬಂಧಲ ಉಂಡು ಆ ಸಂಬಂಧದಾದ ಮುಲ್ಪಪ್ಪನ ಆ ಶಕ್ತಿಲು ಏರು నేను ಪೂರ ತೆರಿಗ ಎಲಾಗ ಎಂಡ ಕಂಪ್ಲೇಂಟ್ ಉಂಟು ಎಂಜ ಪಂಡ ಒಂಜಿ ಜೋಕುಲ ನಂಚಿನ ವ್ಯಕ್ತಿಲೆಗ್ ಪುಂಜನಕ್ಲೆಗ್ ಎತ್ತೋ ರಿಪೋರ್ಟ್ ಮಲ್ಪೇರು ಬ್ರೈನ್ ಬೆಳವಣಿಗೆ ಇಜ್ಜಿ ಆರ್ಟ್ ಬೆಳವಣಿಗೆ ಇಜ್ಜಿ ಅಂಗ ಬೆಳವಣಿಗೆ ಇಜ್ಜಿ ಪನ್ಪೇರು ಸ್ಕ್ಯಾನಿಂಗ್ ಮಲ್ತ ತೂದು ನಿಗಲಿಗೆ ಯಾನು ಎದ್ರು ಎತ್ತು ಭಕ್ತರೇ ಬೋಡಂಡ ಉಂತಾವೆ ದಯಕೆಂಡ ಆ ಕೇಸಿಗೆ ಯಾನು ಎತ್ತೋ ಜೋಕುಲೇನು ಒರಿಪಾದನ ಇನ್ನು ಯಾನ್ ಅತ್ತೆ ಎನ್ನ ದೇವರ ಕೊನ ವಿದ್ಯೆ ಒರಿಪಾದೆ ಯಾನು ಒಂಜೆ ಪನ್ಪೆ ನಿಕಲೇಡ ಏರು ನಿಕಲೆಗೆ ಪೋಡಿ వచ్చే ಬೆಳವಣಿಗೆ ದಾಯ ಆತಿಜಿ 2 ತಿಂಗಳು ಆನಗ 3 ತಿಂಗಳು ಆನಗ 5 ತಿಂಗಳು ಆನಗ ಬೆಳವಣಿಗೆ ಆತಿಜಿ ಪನ್ಪೇರು ಎಂಚಿನ ಬೆಳವಣಿಗೆ ಆಪುಣ ಐಕೆ ದಾದ ಸಮಸ್ಯೆ ಉಂಟು ದೇವರೆಡ ತೂಪುಣ ಐಕೆ ಓಡ್ತಂಚಿನ ಬ್ರಹ್ಮಲಿಂಗೇಶ್ವರ ಪರಿಹಾರ ಕೇಳಿನ ಐಕೆ ಪರಿಹಾರ ಬಂದು ಬಿಡುಪುಣ ಇತ್ತೆ ನಿಕಲು ಮಕರ ಸಂಕ್ರಮಣ ಬತ್ತರಡ ತೂವಳಿ ನಿಕಲೆ ಏರಿಗಲ ಎತ್ತೋ ಜೋಕುಲ್ನ ಅಪ್ಪೆನ ತೊಳ ಬಾರ ಆಪಣು ಅವು ಎಂಚಿನೇಕೆ ಆ ಜೋಕುಲ್ ಪೆದ್ದರೆ ಕಷ್ಟ ಆಯ್ನೇಕೆ ಸಮಸ್ಯೆ ಆಯ್ನೇಕೆ ಅಥವಾ ದೆಪ್ಪೋಡು ಪಣ್ಣೇಕೆ ಮಲ್ಪುಣಂಚನೆ ಮಾರ್ಗದರ್ಶನ ಯಾನು ಅವು ಇನ್ನ ದೇವರಿ ಎಡ್ಡ ರೀತಿಯಲ್ಲಿ ಪಾಸ್ ಮಾಡ್ತು ಕೊಡ್ತಾರೆ ಆ ಪ್ರಕಾರ ಒವ್ವೇ ಸಮಸ್ಯೆ ಬತ್ತುಂಡಲ್ಲ
ಈ ಮಣ್ಣಡೊಂಜಿ ಪರಿಹಾರ ಇಜ್ಜಿ ಇಂದು ಪನ್ಪುಜಿ ಅಂಡ್ ಯಾನು ತೋಚಿಪಾವುಜಿ ಎರಡಲ್ಲ ಯಾನಿ ಎನ್ನ ಸಿಂಪಲ್ ಆದಿಪ್ಪುನಿ ಯಾನೆ ದಯಕೆಂಡ ದೇವರನ್ನೇ ಯಾನು ದುಡ್ಡು ಬಂಗಾರ ಪಾಡ್ದು ಅಲಂಕಾರ ಮಲ್ಪೋಜಿ ಯಾನ್ನ ದುಡ್ಡು ಬಂಗಾರ ಪಾಡೊಂದು ಅಲಂಕಾರ ಮಲ್ಪೋಜಿ ದೇವರು ಕೊರ್ತನು ಶಾಸ್ತ್ರಯುಕ್ತವಾಯಿ ನಂಜನ ಕೆಲಸ ಏತು ಮೌನವಾದ ಕೊರ್ತಿರ್ ಆತು ಮೌನವಾಯಿನ ಕೆಲಸ ಎನ್ನ ಕೈತಿ ಯಾನ ದೇವರು ಮಲ್ಪಬೇಕು ಬಂದರೆ ಮುಲ್ಪದ ಈ ಕ್ಷೇತ್ರಡು ನಡ್ತೊಂದೇ ಉಪ್ಪುನಂಚಿತ್ತಿನ ಸಾವಿರ ಸಾವಿರ ಇಂಚಿತ್ತಿನ ವಿಶೇಷ ವಿಶ್ವದ ಕಥೆನ ಕೆನ್ನಗ ನಂಗೆ ಓರೋಲಗು ನಂಬರೇನೆ ಆಪುಜಿ ಇಂಚಿತ್ತಿನ ಪರಲ್ ಸಂಗತಿಲು ಇನಿಕ್ಲ ನಡ್ತೊಂದುಂಡು ಆಪುನಂಚಿತ್ತಿನ ಪ್ರಶ್ನೆ ಬರ್ಕೊಂಡು ಅಂಚಂದು ಈ ಜಾಗಡು ಇನಿಕ್ಲ ಎನ್ನಿನ ಪುರ ನಿಜ ಒಂದುಂಡು ಭಕ್ತಿದ ಪ್ರಾರ್ಥನೆ ಫಲಿತೊಂದುಂಡು ಪ್ರತಿ ಒರೆನಲ ಕಣ್ಣನೀರು ಹೊಚ್ಚುನಂಚಿತ್ತಿನ ಕೆಲಸನು ಮುಲ್ಪದ ಶಕ್ತಿಲು ಮಲ್ತೊಂದೇರು ಈ ಮಾತ ಕಥೆಗಳಿಗೆ ಕೆನ್ನಗ ನಮ್ಮ ಬೈಡ್ಬಟ್ನಂಚಿತ್ತಿನ ಶಬ್ದ ಎಲ್ಲ ಕಥೆ ಶಕ್ತಿಪೀಠ ಪಂಡ ನಮ್ಮ ಎಂಕುಲಿತ ಪಿದೈವೇಲಿ ಪೋಂಡಲ್ಲ ಅಂಚೆನೆ ಅಲ್ಪ ಅದು ದೋಷಂ ಪೂರಕಂತ ಶಕ್ತಿಪೀಠ ಕೊರ್ಪ ಇತ್ತೆ ಮೂಲಭೂತ ಪಂಡಲ್ಲ ಪೂಲ ಶಕ್ತಿಪೀಠ ಕೊರೊಂದಿತ್ತ ಈ ಶಕ್ತಿಪೀಠದ ವಿಚಾರದಾಯಿ ಬಂದು ಅಂಡ ಕೆಂಡೆ ನಡ ಇತ್ತ ಕ್ಷೇತ್ರ ಜೀರ್ಣೋದ್ಧಾರ ಯಾರುಂಡು ಕ್ಷೇತ್ರ ಜೀರ್ಣೋದ್ಧಾರಂಗೆ ಪಿರ ಶಕ್ತಿಪೀಠ ಆಪುಂಡು ಒಂಜಿ ಕ್ಷೇತ್ರದ ಈತು ದೂರನೇ ಆ ಶಕ್ತಿಪೀಠ ಇಪ್ಪೊಡು ಪಣದ ಉಂಡು ಅವು ಆತ ದೂರ ಇಜ್ಜಿನ ದಾದಾಪುನ ಕೆಂಡ ಐಟಿ ಪೂರಾ ಬೊಚ್ಚನ್ನ ಶಕ್ತಿಲು ಪುಣ ಐನು ಕನಸು ಅವು ಒಂಜಿ ಚೂರು ಅಂಚಿಂಚಿ ಆಂದಂಡ ಉಲೈದೀತಿನ ಗರ್ಭಗುಡಿ ತೀತಿನ ದೇವರಿಗೆ ಚರ ಹಾಕೊಂಡು ಅದಕ್ಕೋಸ್ಕರ ಇತ್ತೆ ಕಟ್ಟೆನ ಅಲ್ಪ ಚರ ಮಲ್ತದ ನೆಕ್ಸ್ಟ್ಗೆ ಕಟ್ಟೆ ಹಾಕೊಂಡು ಬೊಕ್ಕ ಇಂಚಿನ ಕೆಂಡ ಮೂಲು ವಿಶೇಷವಾದ ಕ್ಷೇತ್ರವನ್ನು ಐಗುಳಿ ಮೂಲು ಕಾತೊಂದು ಇತ್ತೆನೆಲ್ಲ ಗಡಿಟ್ಟು ಕಾತೊಂದುಲ್ಲೆ ಆಯೆ ಗಡಿಟ್ಟು ಒವ್ವು ಸಮಸ್ಯೆ ಬತ್ತನೆಲ್ಲ ಹಲ್ಪಣಿ ಗಡಿಟ್ಟು ಪರಿಹಾರವನ್ನು ಜಗನ್ಬೆ ಒಂಜಿ ವ್ಯಕ್ತಿಲು ಬೊಚ್ಚನ್ನ ವಸ್ತುನ ಕಂತೆರ್ಸಂಡ ಅಪ್ಪಗನೇ ರೂಪನು ಎದುರುಗೆದುರು ತಚ್ಚಿಪೋಯಾರಲ್ಲ ತಚ್ಚಿಪೋವೇರು ಅಲ್ಪನೆ ಯಾಕೆಂದ್ರೆ ಎಲ್ಲೆಲ್ಲಿ ಉದಾಹರಣೆ ಪಂಪೆ ನಿಕ್ಲೆಗೆ ಒಂಜಿ ಟೈಮಡು ಒಂಜಿ ಮೂರ್ತೆ ಮೂರ್ನಾರು ಇತ್ತೇರು ಮೂರ್ತೆ ಮೂರ್ನಾರು ಆರು ಮೂರ್ದು ಬೋನಾಗ ಆರ್ನ ಕೈಟಿನ ಕಲಿನೇ ಒಯ್ತದೆ ಇದನ್ನ ಯಾಯೆ ಇನ್ನಿಗಲೇ ನಿಕ್ಲೆ ತೂಪುಂಟು ತೂವಳಿ ಅಲ್ಪ ಲೋಟ ಉಂಡು ಆರು ಕಂತದಿದ್ದ ಐದು ಬಕ್ಕ ಒಂಜಿ ಗ್ಲಾಸ್ ಕಲಿದೀವ ಅಂದ್ರೆ ಆರು ಹೋವಾಯರು ಅಂಚ ಆತು ಜೋರ್ದ ಜೈವ ಒಂಜಿ ಪಾರ್ಟಿ ಪಣ್ಣದ ಬೈಲು ಅಗೆಲ್ಲಿ ಪತ್ತೊಂದು ಬಣ್ಣಾಗ ಒಯ್ತದೆ ಎತ್ತಿ ಬಡ್ಡಿ ಐದು ಬಕ್ಕ ಹಾಕಲು ಐಕೊಂಜಿ ಕೋರಿ ಕಾಡ್ಪಂದೆ ಉಳ್ಳು ಜೇರು ವರ್ಷೋಗರ ಮೂಲು ದೈವಳುಳ್ಳ ಜುಮಾದಿ ಉಂಡು ಮೈಸಂದಾರ ಉಂಡು ಜುಮಾದಿ ಬಂಟೆ ಕೊಡಮಂದೆ ಪಿಲ್ಚಂಡಿ ಅಣ್ಣ ಪಂಜುರ್ಲಿ ಕಲ್ಕುಡ ಕಲ್ಲುಟ್ಟಿ ಈತ ಮಾತ ದೈವಳುಳ್ಳ ಐಗುಳಿ ಹುಳಿ ದೇವರು ಚಿಕ್ಕಮ್ಮ ನಂದಿ ಅವು ಬ್ರಹ್ಮಲಿಂಗೇಶ್ವರನ ಪರಿವಾರ ಶಕ್ತಿ ಅವು ಅರ್ಣ ಹಿಂದೂ ಶಕ್ತಿಯಲ್ಲೂ ಪೂರ ಮುಲ್ಪ ಜಾಗೆಡೆ ಇತ್ತನ ಜುಮಾದಿ ಎಂಕಲ ಹಿರಿಯಾಕ್ಲೇದ ಪರಂಪರೆ ಬೈದನ ಬ್ರಹ್ಮಲಿಂಗ ನೆಕ್ ಪ್ರತಿ ಸಂಕ್ರಮಣ ನಿತ್ಯ ಪೂಜೆದ ಬಕ್ಕ ಮೂಲು ತ್ರಿಕಾಳ ಪೂಜೆ ಮೂಜಿ ಪೊರ್ತುಲ ಪೂಜೆ ಹಾಂ ಪೂರೆಕಲ ತ್ರಿಕಾಳ ಪೂಜೆನೆ ಅಪ್ಪಡು ದೈವಳಿಗೆ ಕಾಂಡೆಬಯ್ಯ ದೀಪ ಸಂಕ್ರಮಣ ಈತು ಒಂದು ಸೇವೆಲೆಯನ್ನು ಮಲ್ಪೋಣ ಬೊಕ್ಕ ವರ್ಷಿಕ ನಡಪನಾಗ ಜನವರಿ ನವರಾತ್ರಿ ನಡಪಣು ಫಸ್ಟಿಗೆ ಐದು ಬೊಕ್ಕ ಮಕರ ಬರ್ಪೋಣ ಈ ಎರಡು ಎಂಗಳಿಗೆ ವರ್ಷದ ಜಾತ್ರೆದ ಈ ಕಲೆ ಕಾರ್ಮಿಕ ದಿಂಜಿದಿನ ಜಾಗ ಉಪ್ಪುನುವಲು ಅತ್ತೊಂದನ ಮೂಲ ನೆಲೆಯಾತಿನ ಶಕ್ತಿಲು ಏರು ಎಂದು ಕೇಳಂದಾಂಡ ಒಂದು ವಗ್ಗದ ಶ್ರೀ ಅಗ್ನಿ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ವಗ್ಗ ಬಂಡ ಇನ್ನಿತ ಬಂಟ್ವಾಳ ತಾಲೂಕು ಪುನಂಚಿತನ ಒಂಜಿ ಕ್ಷೇತ್ರ ಕಾರಿಂಜ ಕ್ಷೇತ್ರದ ಒಂತೆ ದುಂಪನಗನಕ ತಿಕ್ಕುಂಡು ವಗ್ಗ ಪುನಂಚಿತನ ಕ್ಷೇತ್ರ ಈ ಕ್ಷೇತ್ರಡು ಶ್ರೀ ಬ್ರಹ್ಮಲಿಂಗೇಶ್ವರ ಅಂಚನೆ ಶ್ರೀ ಅಗ್ನಿ ದುರ್ಗಾ ಪರಮೇಶ್ವರಿನ ಸಾನ್ನಿಧ್ಯ ಉಂಡು ಅಡಿಗೆ ನಿಕುಲ್ಲ ಪೋಲೆ ನಿಕಲ್ನ ಸಮಸ್ಯೆಲೆತ್ತುನ ಪರಿಹಾರ ಒಂದೆತ್ತೊಲ್ಲೆ ಪಂಪಿನ ಪಾತ್ರದೊಟ್ಟಿಗೂ ಮಾತ್ರೆಗಳು